ಮುಕ್ಕಾಲಿಜ್ಜಂದ ಮಗಕ್ಕೆ ಮುಕ್ಕಾಲಿಜ್ಜಂದ ಟೈಮ್ ಉಡ್ಲ ಒಂದು ಸಪೋರ್ಟ್ ಮಲ್ಪನ ಅಪ್ಪೆ ಉಂಡತೆ ಅವು ನಮ್ಮ ತುಳುನಾಡು ತುಳುನಾಡಂದತ್ತು ಬೋಡನ ತಿಕ್ಕೋ ನಮ್ಮ ಎನ್ನ ಇಲ್ಲಗ ಬಡ್ಡಿದೆ ಬನ್ನಾಗ ಬಂತು ಜಾನ್ ಅವಳ ಗೊತ್ತಾತ ನಾ ನಿನಗೆ ಬಡ್ಡಿ ಕಾಸು ಕೊಡ್ತೇನೆ ಅಂದರ್ಕೇಂದಿರೇಂಡ ಕೆಲವರ ಕಮೆಂಟ್ ಇತ್ತು ಪಕ್ಕಡೆ ಅಮ್ಮ ಪನ್ಪಿನೇ ಪರಮ ಸುಳ್ಳಿ ಏನು ಅಕ್ಲಿಗೆ ಅಮ್ಮಡ್ದು ಅದೆಲ್ಲ ಅನ್ಯಾಯ ಅದು ಪೇರ್ಲ ಇಜ್ಜೇರಂದಿಜ್ಜಿ ನರಮಣಿ ಅದೇ ಅವು ಅಮ್ಮ ಕೂಡ ಜೋಕ್ಲಿನ ಬುಡ್ದು ಗೊತ್ತಾಗ್ಲಕ ತೊಟ್ಟಿಡ್ ಬಾಡ್ದು ಪೋಪಿನಕಲ್ಲ ಉಲ್ಲೇರಿ ಇಜ್ಜಿಂದ ಏನು ಬಂದ್ಬಿಟ್ಟು ಹೆಂಗೊಂದು ಕೊಡೋಂಜಿ ಫಲ ಎತ್ತೆ ಗೆ ಯಾನ್ ತೂತುಜಿ ಆಯನ ಯಾನ್ ಪುಟ್ನಿಗೆ ತುಂಬೆ ತೀರ್ಬೋತಿ ಆಯನ ಮೂಜಿನ ವರ್ಷ ತೀರ್ಬೋತೀನಿ ಎಸಿದ ಅನಾರ್ಕಲಿ ಸಿನಿಮಾ ತೂನಗ ಸಿನಿಮಾದ ಎಂಡ್ ಒಂಜಿ ಎಮೋಷನಲ್ ಬಾಂಡಿಂಗ್ ಉಂಡು ಅಪ್ಪೆ ಪನ್ಪುನಂಚಿನ ವಿಷಯ ಅಪ್ಪೆನ ಮೋಕೆದ ವಿಷಯ ಇರ್ನ ಲೈಫ್ ಉಡು ಇರ್ನ ಅಪ್ಪೆ ಇರ್ನೊಟ್ಟಿಗೆ ಕನೆಕ್ಟೆಡ್ ಉಪ್ಪುನ ರೀತಿ ಇರ್ ಮಗೆ ಅದು ಅರಡ ಇರಡು ಪನೊಂದುಪುನಂಚಿನ ಪೂರ ವಿಷಯ ಆ ಬಾಂಡಿಂಗ್ ಎಂಚೊಂಡು ఒక లైఫ్ అప్పే పనుపునంచిన ಒಂಜಿ ಶ್ರೇಷ್ಠ ವಿಷಯದ ಬಗ್ಗೆ ಈರ್ದಾದ ಪಾತ್ರ ಇಷ್ಟಪಡ್ಪಾರು ಒಂಜಿ ಸೂರಜ್ ಎನ್ನ ಅಮ್ಮ ಗ್ರೇಟ್ ಅತ್ತಂಡ ಎನ್ನಮ್ಮ ಎರಡ್ದು ಗ್ರೇಟ್ ಪನ್ಪುನ ವಿಷಯ ಜೇಟ್ ಪ್ರತಿ ಊರು ಎನ್ನ ಅಮ್ಮಲ್ಲ ಕೆಲವರಿಗಿತ್ತ ಯಾನೊಂಜಿ ಆನೊಂಜಿ ಕಲರ್ಸ್ ಕನ್ನಡ ಒಂಜಿ ಅಮ್ಮನ ವಿಷಯ ಒಂಜಿ ಕಂಟೆಂಟ್ ಮಲ್ತುಪ್ಪುನಾಗ ಭಾರಿ ವೈರಲ್ ಅಂಡಿರ್ನು ಅವು ಇರಗ ಏನೋ ಉಂತದು ಪೂರ ಪಾತಿರು ಅಂತೀರು ಪಂಡ ಏನು ಎಕಡೆ ಬನ್ಲಕ್ಕನೆ ಅವು ಎಂಡ ಪಾತಿರ್ನತ್ತು ಒಂಜಾಗ ಅಮ್ಮಡಾತು ಕನೆಕ್ಟ್ ಆತಿನಕ್ಲು ಪಾತಿರ್ನು ಆತನೆ ಅತ್ತಂಡ ಒಂಜಿ ಆರ್ಟಿಸ್ಟ್ ಒಂಜಿ ಇಷ್ಟ ಆಯ್ನ ಅಂಚ ಪಾತಿರ್ನಕಲ್ ಅಕಲಿ ಪಾತಿರ್ನು ಕೆಲವರ ಕಮೆಂಟ್ ಇತ್ತು ಪಕ್ಕಡೆ ಅಮ್ಮ ಪನ್ಪಿನೇ ಪರಮ ಸುಳ್ಳಿ ಏನು ಅಕ್ಲಿಗೆ ಅಮ್ಮಡ್ದು ಅದೆಲ್ಲ ಅನ್ಯಾಯ ಅದು ಪೇರ್ಲ ಇಜ್ಜೇರಂದಿಜ್ಜಿ ನರಮಣಿ ಅದೇ ಅವು ಅಮ್ಮ ಕೂಡ ಜೋಕ್ಲಿನ ಬುಡ್ದು ಗೊತ್ತಾಗ್ಲಕ ತೊಟ್ಟಿಡ್ ಬಾಡ್ದು ಪೋಪಿನಕಲ್ಲ ಉಲ್ಲೇರಿ ಇಜ್ಜಿಂದ ಏನು ಬಂದ್ಬಿಟ್ಟು ಬಟ್ ನಮ್ಮ ವಿಷಯಕ್ಕೆ ಬರ್ತಂಡ ಸಿನಿಮಾದ ವಿಷಯಕ್ಕೆ ಬರ್ತಂಡ ಸುಜಾತಕ್ಕಲ ಅಲ್ಲ ಅಮ್ಮ ಅದು ನಾಟಕಲ ಮಲ್ದ ಎಂಕಲ್ ಮಸ್ತ್ ವರ್ಷ ಕೆಬಿ ಬಿತ್ತಲಡೆ ಎನ್ನ ಅಪ್ಪ್ಯಾರು ಬದುಕು ದೂರಂಡಡೆ ಎನ್ನ ಅಪ್ಪ್ಯಾರು ಅಂಚಪುರ ಇತ್ತನು ಒಂಜಿ ಬಾಂಡಿಂಗ್ ಇತ್ತು ಎಂಕಲ್ನ ಸುಜಾತಕ್ಕ ಒಂಜಿ ಎಕ್ಸ್ಟ್ರಾಡಿನರಿ ಆರ್ಟಿಸ್ಟ್ ಪರ್ಟಿಕ್ಯುಲರ್ ಕೆಲವು ಅಂಚಿನ ರೋಲ್ ಮಾತಾರು ರೆಡ್ಡೆ ನಿಂಗೂ ಇರಾರ ಪೂರ ಎನ್ನಮ್ಮನ ವಿಷಯಕ್ಕೆ ಬರ್ತಂಡ ಸೂರಜ್ ಎನ್ನಮ್ಮ ಈ ಇಂದು ಎಂಕ್ ಕೆಲವು ಉಪ್ಪುಂಡದೆ ಹೆಂಚಿನ ಅಮಲ್ ಬರಲಿ ನನ್ಮಲ್ ಬರಲಿ ಕೆಲ ಪನ್ಪೇರದೆ ಅಂಚಿನ ಒಂಜಿಲ ಪಂತು ಜೇರು ಇನಿ ಮುಟ್ಟ ಪಂತು ಜೇರು ಯಾನು ನಾಟಕ ಚಾಪರ್ಕ ಬುಡ್ನ ಟೈಮ್ ಎಂಕ್ ಬೇತ ಟೀಮ್ ಹಿಡ್ದು ಆಫರ್ ಬನ್ನಾಗ ಯಾನ್ ಚಾಪರ್ಕೋಗು ಪೋನಾಗ ಸ್ವತಃ ಪೋಂದು ಪಂತು ಜೇರು ಹಿಂಗೊಂಜಿ ಕೋಡೆಲ್ಲ ಒಂಜಿ ಖುಷಿ ಅಣ್ಣ ಇರೋಡ ಪಾತಿರ್ನಾಗ ಇರೊಂಜಿ ಪಾತಿರ ಬಂಡರ್ ನಮ್ಮ ಏರ್ನ ಬಗ್ಗೆ ಪಾತಿರಂದುಲ್ಲ ಎನ್ನ ಅಮ್ಮ ಗೊತ್ತು ನಾನು ಏರ್ನ ಬಗ್ಗೆ ಪಾತಿರಂದುಲ್ಲ ಪಂಡ ಈರಡ ದಾಲ ಮುಚ್ಚಿಟ್ಟು ದೀವೊಂದು ಇಜ್ಜ ಬೇನೆ ತೆಲ್ಲಿಕ್ಕೆ ಪ್ರತಿಯೊಂಜಿಲ್ಲ ಒಂಜಿ ಆಸ್ ಅ ಫ್ರೆಂಡ್ ಎನ್ನ ಲವ್ನು ಬಂತೆ ಎನ್ನ ಮತ್ತೆಲ್ಲ ಬಂತೆ ಎನ್ನಂಗೆ ಬೇಜಾರನ್ನು ಬಂತೆ ಎಂಡ ಇತ್ತಿನೇನು ಬಂತೆ ಎಂಡ ಇಜ್ಜಂದೇನು ಬಂತೆ ಎಂಡ ಪೂರಲ್ಲ ಬಂತೆ ಮುಚ್ಚು ಮರ ಕಮ್ಮಿ ಆತೆ ಮುಚ್ಚು ದಾಲಜ್ಜಿ ಎನ್ನ ಇಲ್ಲಗ ಬಡ್ಡಿದೆ ಬನ್ನಾಗ ಬಂತು ಜಾನ್ ಅವಳ ಗೊತ್ತಾತ ನಾ ನಿನಗೆ ಬಡ್ಡಿ ಕಾಸು ಕೊಡ್ತೇನೆ ಅಂದರ್ಕೇಂದಿರೇಂಡ ಅರ್ಧಾಂಡೆ ಬಡ್ಡಿದ ಒಯ್ಯೋಟ ಮಲ್ತಿಪ್ಪುನಾಗ ಅಂಚ ಸೊ ಎಂಕ ಎಂಚಿನ ಪಂಡ ಆರು ಒಂಜಿ ಎಂಕ್ ಚಾಪರ್ಕ ಬುಡ್ನ ಟೈಮ್ ಏನು ಬಂಡತೆ ಬೇತ ಟೀಮ್ ಹಿಡ್ದು ಆಫರ್ ಬನ್ನಾಗ ಎನ್ನ ಅಮ್ಮ ಪಂತಿನ ಎಂಜಿನ ಬಂಡ ಯಾನ್ ನಿಂಡ ಚಾಪರ್ಕಕ್ಕೆ ಪೋನಾಗ ಪೋ ಮಲ್ಪುಂದಲ್ಲ ಪಂತಜಿ ನಿಂಡ ಈ ಅದೇ ಪೋತೀನಿ ಎಂಕ ಸಪೋರ್ಟ್ ಇತ್ತಂಡು ಈ ಅವು ಮಲ್ಪುಂದಿಕ್ಕೆ ನಿನ್ನ ಮುಟ್ಟ ಪಂತಜಿ ಈತ ಬೇತೆ ಮಲ್ಪೊಂದನ ನಿಂಡ ಪನ್ಪೆ ಮಲ್ಪೋಚಿ ಈ ನಾಟಕನೇ ಮಲ್ಪೊಂದನ ಅರ್ನೊಟ್ಟಿಗೆ ಅಲ್ಪ ದುಮ್ಮಲ್ದ ಅವಲೇ ಬೋದು ಮಲ್ಪ ಬೇತೆ ಮಲ್ಪೊಡ್ಚು ಸರಿ ಅಮ್ಮ ಮಲ್ದು ಜಾನ್ ತಂಡೋಡು ಪರ್ಮನೆಂಟ್ ಆದ ಒಂಜು ವಾರಗೂ ಬೋದಿಪ್ಪೆ ಒಂಜು ವಾರಗ ಲಕುಮಿಗೆ ಬೋತೆ ಬಾಂಬೆಗೆ ಬೋತೆ ಪರ್ಮನೆಂಟ್ ಆದ್ಬೋದು ಮಲ್ದು ಜಾನ್ ಒಂಜಿ ಕತೆ ರಡ್ನದ ಎಂಜಿನ ಬಂಡ ಒಂಜಿ ಉಪ್ಪುಣತೈತೆ ಜೋಕ್ಲಿಗೆ ಈ ಲಾಯರ್ ಅವಡು ಡಾಕ್ಟರ್ ಅವಡು ಒಂದು ಅವಡು ಹೆಂಗೆ ಕಂಚಿನ ಒಂಜಿಲ ಬೈಜನ್ ಹೇರಿಕೆ ಅವೆಂಗೆ ಇಜ್ಜಿ ಖಂಡಿತ ಇಜ್ಜಿ ಹೆಂಗೆ ಅವು ಇಜ್ಜೆ ಇಜ್ಜಣ ಹೆಂಗೆ ಹೇರಿಕೆ ಹೆಂಗೆ ಈ ನಿಕ್ಕಲ ಆರೆಗ್ ಅವೇ ಶೋಭಾಗೊಂದು ಇಷ್ಟ ಹೆಂಗೆ ಅಂಚಿನ ಡಿಶಸ್ ಉಪ್ಪುಂಡು ಈ ನಿಕ್ಕಲ ಯಾನ್ ಪನೋಡೊಂದು ಇಜ್ಜಿ ಏನ್ ತೂತೈತಿ ಗಂಜಿ ಮನಸ್ಸು ಉಪ್ಪಡು ಪಚ್ಚಿರು ಉಪ್ಪಿನಕಾಯಿ ರೆಗ್ಯುಲರ್ ನೀರೊಂಜಿ ವರ್ಣನೆ ಮಂತ ಸೋಷಿಯಲ್ ಮೀಡಿಯಾಡ್ ಬರಪಿನಿ ಇನ್ನಿತ ರಸದೌತಣ ಎಂಜಾಯ್ಮೆಂಟ್ ಒಂದುಲ್ಲೆ ತುಪ್ಪ ಪಾರ್ದು ಅವು ಎಂಕ್ಲಿಗೆ ಭಗವಂತನ ದಯಟ್ ಎನ್ನ ದೇವರನ ದಯಟ್ ಎನ್ನ ದೈವರ್ನ ದಯಟ್ ಅಕಲ್ನ ದಯಟ್ ಇನಿಕ್ಕಲು ಉಂಡು ಎಂಕವು ತೊಂದರೆ ಜನವೇನು ಭಯಂಕರ ಎಂಜಾಯ್ ಮಲ್ತೊಂದಿಲ್ಲ ಅಂಕು ಶಾ ಇನಿ ಅವಲ್ ಬೋಡಿ ಎನ್ನ ಇಂಚಿನ ಉಂಡ ಆಯ್ತು ಏನು ಭಾರಿ ಹ್ಯಾಪಿ ಅರ್ಥ ನಾನು ಇಂಜಿನ ಪಾಡ್ತೇನೆ ನಾನು ಭಾರಿ ಸೆಲ್ಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಆತೆ ಎಂಕ ಆತೆ ಶಾ ನಾವು ಆತೋಡು ಮರ್ಚಿ ನಾನು ಈತ ಆತೈತ ಯಾವ ಎಂಕ್ ಶಾ ಈರು ಮೂಲೊಂಜಿ ಸಿಂಹಾಸನ ದೀತೋಡು ಬರ್ಚಿ ಎಂಕ ಅಟ್ಲೀಸ್ಟ್ ಪ್ಲಾಸ್ಟಿಕ್ ಚೇರ್ ಉಂಡದ ಮರ ಯಾವ ಐ ಆಮ್ ಹ್ಯಾಪಿ ಎಂಕದಲ್ಲ ಯಾನು ನೆಲಟ್ಟು ಕುಲ್ದೋಡ ಕಾರ್ ಬರೋದು ಅದ ಅನ್ನ ಎಂಕ ಹ್ಯಾಪಿ ಎಂಕದಾಲ ಅಂಚ ಒಂದಿಜ್ಜಿ ಹ್ಯಾಪಿ ಸೊ ಎಂಕ್ ನಮ್ಮನ ವಿಷಯಡವೇ ಎಂಕ ನಿಕ್ಕಲ ಆಗೆಂಚಿನ ಬೋಡು ಐತೆ ಯಾನ್ ಇಜ್ಜಂದ ಪಗಲ ಎನ್ನ ಬೊಡ್ಡಿದ್ದಿಡ ಮತ್ತು ಪಂಡ್ರಂಡು ಐತೆ ಎಲ್ಲೆ ಮಗಳನ್ನ ಕಂಪೇರ್ ಮಾಡ್ತಂಡ ಇಂಚಿ ಕುಸಲ್ ಇದು ಪ್ರಾಯದಕಲ್ಲ ಬರುಪುಣತೆ ಮೆರ್ಲಕೊಂತ ಬಡವ ಜಾಸ್ತಿ ತೋಜೋಡು ನೇಕಲ್ಲ ಅಂದ್ಪುರ ಅಂಚೆ ಈ ನೇಕ ಪೇರ್ ಬರ್ರೆಗ್ ಬುಲಿಪುನಾಗ ನೇಕಲ್ಲ ಮೆರ್ಲಕೊಂತ ಬಡವ ಜಾಸ್ತಿ ತೋಜೋಡು ಸೊ
ಸೊ ಕೊಡೊಂಜಿ ಅಮ್ಮನ ಬಗ್ಗೆ ಪಾತಿರ್ನಾಗ ಅನ್ಪಿನಿ ಹೆಂಗೊಂಜಿ ಕೊಡೊಂಜಿ ಫಲ ಎತ್ತೆ ಗೆ ಯಾನ್ ತೂತುಜಿ ಆಯನ ಯಾನ್ ಪುಟ್ನೆಗ್ ತುಂಬೆ ತೀರ್ಬೋತಿ ಆಯನ ಮೂಜಿನ ವರ್ಷ ತೀರ್ಬೋತೀನಿ ಯಾನ್ ಎನ್ನು ಒಂಜಿ ಮೂಜಿನೇ ವರ್ಷ ಒಂಜಿ ಬಾಲ್ಯ ತೀರ್ಬೋನಾಗ ಅವು ಎಂಚೊಪ್ಪತ್ತೆ ಆ ಪೇಯ್ನ್ ಮತ್ತೆ ನಮ್ಮ ಇಲ್ಲಡು ಎಂಚಿನ ಫ್ರೂಟ್ಸ್ ಇಜ್ಜಿನಲ್ಲ ಪರಂದೊಂಜಿ ಇಪ್ಪುಂಡು ಬಾರದ ಪರಂದೊಂಜಿ ಇಪ್ಪುಂಡು ಎನ್ನ ತೀರ್ಬೋತನ ಫಲಯಾಗಿ ಪರಂದು ಬಂಡ ಭಯಂಕರ ಇಷ್ಟ ಆಗಿ ಅಪಗ ಹಳ್ಳಿದ ಹೋಗಲು ಬೇತ ಹೋಗಲ ಇತ್ತೆ ಅಪಗ ಡ್ರ್ಯಾಗನ್ ಫ್ರೂಟ್ ಪುದಾರ್ ಬಿಡ್ಲಿ ಇಮೇಜ್ ದಾಲಜ್ಜ ಅಪಗ ಬಿಡ್ಲಿ ಇಲ್ಲದ ಕುಲ್ಲ ಪನಿಯರುಂಡು ಎಂಕ್ಲೆಗ್ ಬಡ ಒಂದು ಪನ್ನಾಗ ಒಂಜಿ ಬಜಿಲ್ ಮೊರೆತ ಕೊರೊಂದಿತ್ತೀರಿ ಅವು ತತ್ತಂದ ದಾದನ ಒಂಜಿ ಪನ್ಪೇರು ಬಜ್ಜಿ ಅವನ ಅವೇ ಸರ್ವಸ್ವ ಪನ್ಪಿಲಕ ಐದು ಮಿತ್ತಕುಲ್ ದಾಲ ತೂತಿಜೀರು ಅಂದು ಅಂಚ ಎನ್ನ ಫಲಯಾಗಿ ಆಗ ತೀರ್ಬೋತನ ಅಣ್ಣಗೆ ಪರಂದು ಬಂಡ ಮಸ್ತ್ ಇಷ್ಟ ಆಗಿ ಆಗ ಇಷ್ಟ ಪನ್ಪುನ ಕಾರಣಗೋಸ್ಕರ ಎನ್ನಮ್ಮ ಇನಿಕ್ಲ ಪರಂದು ತಿನ್ನೊಂದಿಜ್ಜೇರು ಸಿ ಅವು ಎನ್ನ ನೆಟ್ಟು ತ್ಯಾಗನೇ ಅವು ಐದು ಮಲ್ಲ ತ್ಯಾಗ ಇಜ್ಜಿ ಹಣ್ಣುಗಾಯ್ದ ಪರಂದು ಪ್ರಸಾದ ಅನ್ಲ ತಿನ್ ಪೂಜೆರ ಸೊ ಅವು ತ್ಯಾಗದ ಒಂಜಿ ಮುಖ ಅಂದಾಂಡ ಮಲ್ಲ ಹೂವು ಆಪಿನಿ ಗೊತ್ತಂಡೆ ಎಂಕು ಗೊತ್ತಾಯ್ನು ಎಂಕಿತ್ತೆ 39 ವರ್ಷ ಎಂಕಿ ಈ ವಿಷಯ ಗೊತ್ತಾಯ್ನು 4 ವರ್ಷಕ್ಕೂ ತುಂಬ ಎಂಡ ಪಂತ್ ಜೇರ ಅವು ಐದು ಮಲ್ಲ ತ್ಯಾಗ ಅಂದಾಂಡ ಎಂಕ್ ಅಂದತ ಯಾನ್ ಎನ್ನ ಅಮ್ಮ 30 ವರ್ಷ ಪರಂದೀನ್ ಪುಣ ಏಪಲ ದೂತು ಚೇತ ಮಾರ ಯಾನ್ ಅಪಗ ತರಂಗಿರ್ಬ ಅಂದತ ಯಾನ್ ಏಪಲ ಮೇಲೆ ಪರಂದೀನ್ ಬರ್ತದೆ ಅಂದ ಇದು ಗೌಲ್ ಫ್ಲಾಶ್ ಆನ್ ಅದೇ ಅವು ಬರೋಂಡತೆ ಆಯ್ಕೆ ಅಮ್ಮ ಅನ್ಬಿನಿ ಆಯ್ಕೆ ಅಮ್ಮ ಅಂದು ಹಾಂ ಸೊ ತಕರಾರಿಪ್ಪು ಪ್ರತಿ ಒಂಜಿಲ್ಲ ತಕರಾರಿಪ್ಪು ಈತ ಯಾ ನಾನು ಒಂಜಿ ಇಂಚಿನ ಒಂದು ಸೋಷಿಯಲ್ ಮೀಡಿಯಾ ಏನೊಂಜಿ ಭಾರಿ ಟಾಕ್ ಅದು ಗೊತ್ತನ್ನುತ್ತೀನಿ ಪೊಲೀಸ್లో ಇದು ಇಲ್ಲ ಅಂಚ ಯಾನ್ ಕೈರಿ ಇಷ್ಟ ಪಂಡು ದಾಲ ನೆಗ ಪಾತ್ರೆನೇ ಬಲ್ಯ ಮತ್ತೆ ಎನ್ನ ಪಪ್ಪನ ಬಗ್ಗೆನೇ ಕಂಪ್ಲೇಂಟ್ ಇತ್ತು ಇತ್ತು ಎಲ್ಲ ಎನ್ನ ಮಗಳಿಗೆ ಎನ್ನ ಬಗ್ಗೆ ಕಂಪ್ಲೇಂಟ್ ಪಾಪ ಇರು ಮಾತೆಗ್ಲ ನುಮಲ್ ಪುಡ್ಚಿ ಪಾಪ ಬಂದಾಲ ಒಂದು ಅರ್ಧ ಗಂಟೆ ಕೋಪುಡ್ಗುಲ್ಲಾಲು ಅವೆಲ್ಲ ರೈಟ್ ಅವು ಕರೆಕ್ಟ್ ಅತೆ ಎನ್ನ ಮೇರೆ ಬೀರ್ ಇಂಚಿ ಕರ್ಮ ಮರ ಸಾವು ಎನ್ನ ರೈಟ್ ಅವು ಈರಾಗಿರ್ ನಮ್ಮ ಅಮ್ಮನ ಬಗ್ಗೆ ಪಪ್ಪನ ಬಗ್ಗೆ ಎಪ್ಪುಗಳೇ ಬೇಜಾರಾತಜೆ ಅಂಚೆ ಇಜ್ಜಿ ಬಣ್ಣ ನಾಟಕತೆ ಸೊ ಯಾನ್ ಅವೇನು ಬನ್ಪಿನಿ ಐದು ಮಲ್ಲ ನಾಟಕನೇ ಇಜ್ಜಿ ದಯಪಂಡ ಗಲಾಟೆ ಇಜ್ಜೆ ನಿನ್ನ ಇಲ್ಲ ಅವ್ಳು ಪ್ರೀತಿ ಇಜ್ಜಿಂದ ಬನ್ಪೇರು ಅಂದಪ್ಪ ಮಕ್ಕ ಇರಾಗ ಮಾತೆಲ್ಲ ಇರಾಗ ಗಲಾಟೆ ಅಂತ ಕನ್ಸಿಡರ್ ಮಲ್ಪುಲಕಲ್ಲ ಇಜ್ಜಿ ನಾಟ್ ಗಲಾಟೆ ಅವು ಏನ ಲಡಾಯಿ ಪುಡಾಯಿ ಬಂತ ಅವು ಅತ್ತವು ಏತೋ ಪುರ್ತು ಒಂದು ಅರ್ಧ ಗಂಟೆ ಮನೆ ಕುಲ್ಲೆ ಮಾರ್ರೆ ಹೋದು ರಿಲ್ಯಾಕ್ಸ್ ಆದ ಅಮ್ಮ ಎಂಚಿನ ಗಜ್ಬು ಆತೆ ಆಡವು ಆತೆ ಸೊ ಅಂಚೆ ಮಲ್ಪೇರ್ ನೆಜ್ಜಿ ಬಂಡ ಬಟ್ ನಾನ್ ಸೆನ್ಸ್ಗೆ ಏನು ಏನಪ್ಪ ಅಂಚೆ ಎನ್ನ ವಿಷಯ ಸೋಷಿಯಲ್ ಮೀಡಿಯಾ ಬಂದಾಗ ಏನು ಬಂದಿತ್ತು ಏನೇನು ಅಂಚೆ ಇತ್ತನ ಮರ್ರೆ ಯಾನ್ ಅಂಚೆ ಪ್ರಶ್ನೆ ಅಲ್ಪರಿಜ್ಜ ಬಂಡ ಹೆಂಗೆ ಯಾನು ಒಂಜೆನ್ನ ಪ್ರಶ್ನೆ ಇಡಪಂಡ ಯಾನು ಎನ್ನ ಡೆಡ್ ಅಗೇನ್ಸ್ಟ್ ಇಂದ ಎಂಚೆ ಎನ್ನಿ ರಾಂಗ್ ಅತೆ ಖಂಡಿತ ಒಂಜಿ ನೆರಿಯರ್ ಬನಿ ಬೇಟಿಗೆ ಈ ವರ್ಷ ಸಾಂಕ ದಿನಪ್ಪೆ ವಿಲನ್ ಆಪೇರ ಅದೇ ನಾವೇನೇ ಅನ್ಪಿನಿ ಸೊ ಅಂಚ ಮಾತೇರ್ ನಮ್ಮ ಅಮ್ಮಲ ಸ್ಪೆಷಲಿ ಎನ್ನ ಅಮ್ಮನ ಬಗ್ಗೆ ಎಪಿಸೋಡ್ ಯಾವೊಂದು ಅದು ಅಂಚತ್ತು ಯಾನ್ ಅನ್ಪುಣಿತ್ತೆ ಅನಾರ್ಕಲಿ ಸಿನಿಮಾ ಜನಕಲಿಗೆ ಒರಿಯು ನಾವು ಒಂಜಿ ಫೀಲಿಂಗ್ ಅಪ್ಪೇನೇ ಬಹುಶಃ ಅಪ್ಪೇನು ಪ್ರೀತಿ ಮನ್ಪುನ ಪ್ರತಿಯೊರೆಗ್ಲ ಈ ಸಿನಿಮಾ ಖಂಡಿತ ಇಷ್ಟ ಆಗು ಬಂದೆ ಅನ್ನೋ ಅನಿಸಿಕೆ 100% ಮುಲಾಜೆಜ್ಜೇಟ್ ಇಷ್ಟ ಖಂಡಿತ ಒಂಜಿ ಮಗೆ ಮುಕ್ಕಾಲಿಜ್ಜಂದ ಮಗಕ್ಕೆ ಮುಕ್ಕಾಲಿಜ್ಜಂದ ಟೈಮ್ ಉಡ್ಲ ಒಂಜಿ ಸಪೋರ್ಟ್ ಮಲ್ಪುನ ಅಪ್ಪೆ ಉಂಡತೆ ಅವು ನಮ್ಮ ತುಳುನಾಡು ತುಳುನಾಡಂದತ್ತೆ ಬೋಡನ ತಿಕ್ಕೋ ನಮ್ಮ ನಿಜಪ್ಪ ಎನ್ನ ಮಗೆ ದಾದಾನ್ಲ ಒಂಜಿ ಆವಡು ಪಾಪ ಮಲ್ಲೆಜ ಎಲ್ಲೇ ಆವು ಪನ್ಪುನ ಒಂಜಿ ಹೋಪ್ಸ್ ಉಂಡತೆ ಅವು ಅಪ್ಪೇನಾತು ಬೇತೆ ಎರಗಲಿ ಪೂಜಿ ನಂಬಿಕೆ ಜಾಸ್ತಿ